ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತೆ ಕಿಚನ್ ಮಸಾಲ ರೈಸ್ ಎಂಚ ಮನ್ಪುನು ತೂಕ 2 ಚಮಚ ಕೊತ್ತಂಬರಿ, ಅರ್ಧ ಚಮಚ ಬಡೆ ಸೊಪ್ಪು, ಅರ್ಧ ಚಮಚ ಜೀರಿಗೆ, 1/4 ಚಮಚ ಸಾಜೀರಿಗೆ, 2 ಚಕ್ಕೆ, 2 ಲವಂಗ, 2 ಏಲಕ್ಕಿ ಪಾಡೊಂದು ಇದೇನು ಯಾನಿತ್ತೆ ಪೊತ್ತೊಂದುಲ್ಲೆ ಎಣ್ಣೆ ದಾಲ ಪಾಡುನ ಬುಡ್ಚಿ ಎಣ್ಣೆ ಪಾಡನೇನು ಪೊದ್ಪೊಡು ನೀ ಕ್ಲಿಯರ್ ಅಂಡಲ್ಲ ಗೀತೆ ಕಿಚನ್ ಚಾನಲ್ ಹೊಸ ತೂಪುನಂಡು ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊನ್ಲೆ ಬೆಲ್ಲೈಕನ್ ಆಲ್ ಸೆಟ್ ಮಾಡ್ತಾರಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೇ ಬರ್ಪುಂಡು. ಇದು ಮಸಾಲ ರೈಸ್ ಪೋಡಾತಿನ ಮಸಾಲ ಇಕ್ಕೋಸ್ಕರ నేను ಪೊದ್ಪೊಡು ಒಂಚೂರು ಘಮ ಬತ್ತಿನಟ್ಟ ಯಾವು ಮಸ್ತದಲ್ಲ ಪೊದ್ಪೊಡು ಇಜ್ಜಿ ಇತ್ತಂದ್ರೆ ಏನು ಚೌಲಿ ಐರದಿಕ್ಕ ಯಾವ ಈತೆ ಆಯ್ನ ಇತ್ತೆ ಮುಲ್ಲುಂಜಿ ಬಾಜನು 2 ಚಮಚ ಬೆಣ್ಣೆ ಪಾಡೊಂದೆ ನೆಯ್ಯಿ ಹತ್ತು ಬೆಣ್ಣೆ ಪಾಡೊಂದು ಬೆಣ್ಣೆ ಕಂಚುನು ಒಂದು ಅರ್ಧ ಚಮಚ ಎಣ್ಣೆ ಪಾಡೊಂದುಲ್ಲೆ ನಿಕ್ಲೇದಾದಂಡಲ್ಲ ಗೀತಾ ಕಿಚನ್ ಬತ್ತಿನ ವಿಡಿಯೋ ಇಷ್ಟ ಅಂಡ ಐನತ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ನಮ್ಮ ಚಾನಲ್ನ ಸಪೋರ್ಟ್ ಮನ್ಪ್ಲೆ ನೆಕ್ಕಿತ್ತೆ ಒಂಜಿ ನೀರುಳ್ಳಿ ಪಾಡೊಂದುಲ್ಲೇನು ಇತ್ತೆ ಒಂಜಿ ಎನ್ಮೂರ್ದು 10 ಎಡ್ಡೆ ಮುಂಚಿಲ ಒಂಜಿ ಸ್ಟಾರ್ ಪೂಲ ಪಾಡೊಂದುಲ್ಲೆ ಬೇತದಲ್ಲ ಗರಂ ಮಸಾಲ ಪಾಡು ಚಿತ್ತದ ಯಾಪಂಡ ಯಾಕಡೆ ಐತೆ ನಮ್ಮ ಪೌಡ್ರ್ ಮಂತಲ ದಿವೊಂದ ಇಕ್ಕೋಸ್ಕರ ಬೊಕ್ಕ ಒಂಜಿ ಗಂಟೆ ಬುಲ್ಲುಳ್ಳಿದ ಚೋಲ್ ತೆತ್ತಲ ದೀತೆ ಅವೆನ್ನ ಪಾಡೊಂದುಲ್ಲೆ ಅದಕ್ಕೊಂತ ಕೊತ್ತಂಬರಿ ಸೊಪ್ಪು ಇದು ಕೊತ್ತಂಬರಿ ಸೊಪ್ಪನ್ನು ಪಾಡ್ದೆ ಬಕ್ಕ ನೀರುಳ್ಳಿದ ಕಲ್ಲರ್ ಒಂಚೂರು ಚೇಂಜ್ ಆವಡ ಅಡೆ ಮುಟ್ಟ ನಮ್ಮ ಫ್ರೈ ಮನ್ಪುಡು. ಇದು ಮಸಾಲ ರೈಸ್ಗೆ ದಾಲ ನಮ್ಮ ಖಾರ ಹೋಗುದಲ್ಲ ಕಾಯಿ ಮುಂಚಿದಲ್ಲ ಪಾಡ್ದಿಜ ಒಂದು ಕೋರ್ದಾಚ್ಪದೊಟ್ಟಿಗೆ ತೆತ್ತಿಗಸಿ ತೊಟ್ಟಿಗೆ ಮಸ್ತ್ ಶೋಕ್ ಹಾಪುಂಡು. ನಿಕುಲು ಈ ಮೆಥಡ್ ಅವರ ಮಸಾಲ ರೈಸ್ ಮಂತದ ಎಂಚ ಬತ್ತ ನಂಗೆ ಕಮೆಂಟ್ ಸೆಕ್ಷನ್ ತೆರಿಪಾಲೆ ಇತ್ತೆ ನಮ್ಮ ಗೋಡಂಬಿನ ಪಾಡೊಂದುಲ್ಲ ನಿಕ್ಲಿಗೆ ಏತು ಬುಡ ಆತು ಪಾಡೊನೊಲಿ ಯಾನೊಂಜಿ 10 ಪದ್ರಾಡು ಪಾಡೊಂದೆ ಇತ್ತೆ ಶೋಕ್ ಮಂತು ಒಗ್ಗರಣೆ ಪೂರ ಒಟ್ಟಿಗೆ ಅಂದೇನು ಫ್ರೈ ಮನ್ಪುಡು. ಯಾನು 2 ಲೋಟೆ ಬಾಸ್ಮತಿ ರೈಸ್ ದೆತೊಂದೆ ಈಗ 4 ಲೋಟೆ ನೀರನ್ನು ಬೆಚ್ಚ ಎಲ್ಲ ದಿವೊಂದೆ ದೇವಂಡ ಬೆಚ್ಚ ನೀರೇ ಪಾಡೋಡು ಒಂದು ಇತ್ತೆ ನಿಕ್ಲು ವೀಡಿಯೋಡು ತೂವೊಂದುಲ್ಲಾರು ನೀರುಳ್ಳಿದ ಕಲ್ಲರ್ ಒಂಚೂರು ಚೇಂಜ್ ಆಂಡು ಇತ್ತೆ ನಮ್ಮ ಬಾಸ್ಮತಿ ರೈಸನ್ನು ದೆಕ್ಕದು ಪಾಡೊಂದುಲ್ಲ ನಿಕ್ಲು ಬಾಸ್ಮತಿ ರೈಸ್ ಬೊದುಲು ಪಾವರ್ನಾಂಡು ಅರ್ಧ ಲೋಟೆ ನೀರು ಕಮ್ಮಿ ಪಾಡೋಡು ಆಪುಂಡು ಯಾಪಂಡ ಬಾಸ್ಮತಿ ರೈಸ್ ನೀರು ಉಯ್ತೊಂಡು ನಮ್ಮ ದೆಕ್ಕದು ಪಾಡೋನು ಬೊದುಲೆರದಾಲ ದೀತು ಅಂಚ 4 ಲೋಟೆ ನೀರು ಪಾಡೊಂದುಲ್ಲ. ಇದು ಬಾಸ್ಮತಿ ರೈಸನ್ನು ಇವು ಮಸಾಲೋಡು ಒಂಚೂರು ಸರ್ತಿ ಮಿಕ್ಸ್ ಮಲ್ತಂಡ ಉದುರು ಆಪುಂಡು ಏನು ಈ ಒಗ್ಗರಣೆ ಮಿಕ್ಸ್ ಮಲ್ತೊಂದುಲ್ಲೆ ಐತೊಟ್ಟಿಗೆನೆ ಯಾಕಡೆ ಪೊತ್ತು ದೀತಿನ ಮಸಾಲನ್ನು ಮಿಕ್ಸಿ ಜಾಡ್ ಪಾಡು ಪುಡಿ ಮಂತೀತೆ ಅವೆನ್ನ ಪಾಡೊಂದುಲ್ಲೆ ನಿಕ್ಲಿದಾಲ ಗೀತಾ ಕಿಚನ್ ಬತ್ತಿನ ಚಾನಲ್ ಬತ್ತಿನ ವಿಡಿಯೋ ಇಷ್ಟ ಅಂಡ ಐನತ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ನಮ್ಮ ಚಾನಲ್ನ ಸಪೋರ್ಟ್ ಮನ್ಪ್ಲೆ ಇತ್ತೆ ನಮ್ಮ ಎಕಡೆ ಬೆಚ್ಚ ನೀರನ್ನು ರೆಡಿ ಮಂತಿನೆಟ್ ಆತರ ಆ ಬೆಚ್ಚ ನೀರು ನಿತ್ತೆನೆಕ್ಕೆ ಅಲ್ಲಿ ಪಾಡುವೆ ಇದು ವಿಡಿಯೋದಾಲ ಇಷ್ಟ ಅಂಡ ಲೈಕ್ ಮಲ್ಪರೆ ಮಾತ್ರ ಮದಪ್ಪೊಚ್ಚಿ ಇತ್ತೆನೆಕ್ಕೊಂತ ಉಪ್ಪುಲ ಪಾಡುವೆ ನಾನೈತೆ ಮುಚ್ಚಲ ಮುಚ್ಚಿದ್ದು 10 ನಿಮಿಷ ಅಂದ್ರೇನು ಕೊದ್ಯವಡು ಸರೀನು ದೇಪಂಡ ಅಪ್ಪಗ ನಮ್ಮ ಈಗ ಬೆಣ್ಣೆ ಪುರ ಪಾಡ್ದಿನಿಟ್ಟಾದರ ಅದಲ್ಲ ಉರ್ಕರ್ದು ಪಿದೇ ಬರ್ಪುಜವು ಇತ್ತೆ 10 ನಿಮಿಷ ಆತಂಡು ನನ್ನ ಒಂಜಿ 10 ನಿಮಿಷ ಗ್ಯಾಸನ್ನು ಮೆಲ್ಲದಿದ್ದು ಮುಚ್ಚಲ ಮುಚ್ಚಿದೀಕ ಇತ್ತೆ ಒಂಚೂರು ಉಪ್ಪು ಕಮ್ಮಿ ಆತನೆ ನಾನು ಒಂಚೂರು ಪಾಡುವೆ ಒಂದು ಖಾರದಾಲ ಪಾಡಂದಿನಿಟ್ಟಾದ್ರೆ ಉಪ್ಪು ಒಂಚೂರು ತೂದು ಪಾಡೋಲಿ ಇಚ್ಚಂಜಿ 10 ನಿಮಿಷ ಆಂಡು ನಿಕ್ಲೆ ಮುಚ್ಚಲದೆತ್ತು ತೋಜಾಂದುಲ್ಲೆ ನಮ್ಮ ಕೂಟುದಿನ ನೀರ್ಲ ಪೂರ ಕರೆಕ್ಟ್ ಆತಂಡು ನುಪ್ಪುಲ ಶೋಕು ಉದುರು ಆತು ನನ್ನ ಚೌಲಿ ಅಂಡ ಕುಡಂತೆ ಉದುರು ಆಪುಂಡು ನಮ್ಮ ಮಸಾಲ ರೈಸ್ ಅಂತ ರೆಡಿ ಆಂಡು. ಈ ವಿಡಿಯೋನು ನಿಕ್ಲು ತೂಯಿನೇಕ್ ನಿಕ್ಲೆಗ್ ಮಸ್ತ್ ಧನ್ಯವಾದಲು.